ಕುತ್ತಾರದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವದ ಶೋಭಾಯಾತ್ರದ ಪೊರ್ತುಡು ಟೀಂ ಅಗ್ನಿ ಅಮ್ಲಮಗರದ ಚವನೇರು ಶೋಭಾಯಾತ್ರೆಡು ಪಾಲ್ಪಡೆತಿನ ಭಕ್ತ ಬಂಧುಲೆಗ್ ವಿಶೇಷ ಉಪಹಾರದ ವ್ಯವಸ್ಥೆಯನ್ನು ಮಲ್ತದಿತ್ತೇರು. ಐತಾರ ಬಯ್ಯ 4 ಗಂಟೆದ ಪೊರ್ತುಗು ಈ ಉಪಹಾರದ ವ್ಯವಸ್ಥೆಯನ್ನು ಮಲ್ಲಬಿನ್ನೇರ್ನ ಉಪಸ್ಥಿತಿಡು ಉದಿಪನ ಮಲ್ತೇರು. ಕೋಟ್ರಗುತ್ತು ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರೇರು ನರಸಿಂಹ ಆಳ್ವ, ಕುತ್ತಾರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ನಿಕಟಪೂರ್ವ ಅಧ್ಯಕ್ಷರು ವಿವೇಕಾನಂದ ಯಲ್ಸನಿಲ್, ಉದ್ಯಮಿ ಬ್ರಿಜೇಶ್ ನಾಯಕ್, ಟೀಂ ಅಗ್ನಿದ ಫಲಹಾರದ ವ್ಯವಸ್ಥೆಯನ್ನು ಉದಿಪನ ಮಲ್ತದು. ಶೋಭಾಯಾತ್ರೆಡು ಪಾಲ್ಪಡೆಪಿನ ಭಕ್ತ ಬಂಧುಲಿನ ಬಂಜಿದ ಬಡವನು ಸಂಪು ಮಲ್ಪುನ ಬೇಲಿನ ಟೀಂ ಅಗ್ನಿ ಅಮ್ಲಮಗರು ತಂಡದಕ್ಲು ಮಲ್ತೊಂದುಲ್ಲೇರು. ಶ್ರೀ ಮಹಾಗಣಪತಿನ ಅನುಗ್ರಹಡು ಅಕ್ಲಿನ ಈ ಸೇವೆ ನಿರಂತರವಾದ ದುಂಬರೆಡು ಪಂಡದು ಹಾರೈಸಿರು. ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ಮಹಾಗಣಪತಿ ದೇವಸ್ಥಾನದ ಪ್ರಾಂಗಣಡು ಸಿದ್ಧಿವಿನಾಯಕ ಗಣಪತಿ ಎಂದೆತ್ತ ನಮ್ಮ ಚೌತಿದಲೆಕ್ಕೊಡು ಒಂಜಿ ಗಣಪತಿನಿ ಕುಲ್ಲಾದೇರು ಇನಿ ಬೈಯಾಗ ಈತ ಶೋಭಾಯಾತ್ರೆ ನಡಪೆರುಂಡು. ಅಗ್ನಿ ಫ್ರೆಂಡ್ ಸರ್ಕಲ್ ಅಡು ಬೊಕ್ಕ ಅಮ್ಳಮಗೂರ್ದಕ್ಲು ಜವನೀರ್ ಮಾತ ಸೇರ್ದು ಈ ಒಂದಕ್ಕೆ ಈ ಮೆರವಣಿಗೆದ ಮೆರಗು ಕುರಿಯರ ಬೋಡಾದು ಬತ್ತಿನ ಭಕ್ತಾದಿನಕ್ಲೆ ಮಾತೆರೆಗಳ ಪೊರ್ಲುದೊಂಜಿ ಫಲಹಾರದ ವ್ಯವಸ್ಥೆನ ಮಲ್ತಿದ್ದೇರು. ಅತ್ತಂದೆ ಅಮ್ಳಮಗೂರ್ದು ಇಡೀಗೊಂಜಿ ಟ್ರಕ್ದ ವ್ಯವಸ್ಥೆನ ಈ ಶೋಭಾಯಾತ್ರೆಗೆ ಮಲ್ತಿದ್ದೇರು. ಈ ಒಂಜಿ ಭಗವಂತೆ ಪನ್ಲೆಕ ಧರ್ಮ ರಕ್ಷತಿ ರಕ್ಷತಃ ಏರು ಧರ್ಮೋಡು ನಡಪುವೆ ಅಂಚನೆ ಧರ್ಮನ ಏರು ಪಾಲನೆ ಮಲ್ಪುವೆ ಆ ಸಮಾಜವುಳ್ಳ ಧರ್ಮದ ರಕ್ಷಣೆ ಮಂತೊಂದು ಪೂಪಿ ಆಗ ಭಗವಂತನ ಕೃಪೆ ಖಂಡಿತವಾದ ಉಂಡು ಒಂದು ಪಂಡದು ದುಂಬೇ ಪಂತಿನಂಚಿನ ಪಾತೆರ ಆ ರೀತಿ ಈ ಜವನೀರು ಮಾತೆರ್ಲ ಸೇರಿದು ಮಲ್ತಿನಂಚಿನ ಈ ಭಗವಂತನ ಸೇವೆಗೆ ಮಾತೆರ್ಲ ಸಹಕಾರ ಕೊರುಡು ಅಂಚನೆ ಇತ್ತಿನಂಚಿನ ಮಂತಿನಂಚಿನ ಪ್ರಸಾದನ ಮಾತೆರ್ಲ ಪೊರ್ಲುಡೆ ಸ್ವೀಕಾರ ಮಲ್ಪಡು ಒಂದು ಪಂಡದು ಅಗ್ನಿ ಫ್ರೆಂಡ್ ಸರ್ಕಲ್ ಅಡುತ್ತ ಮುಕ್ಕಲ ಪರವಾದಕ್ಕೇನು. ಶ್ರೀ ರಾಜರಾಜ ಸಿದ್ಧಿವಿನಾಯಕ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಕುತ್ತಾರು ಇನ್ನಿತ ನೆರೆಯಲ್ಡು ನಡಪಿನ 38ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವಗೆ ಟೀಮ್ ಅಗ್ನಿ ಅಮ್ಲಮಗರು ಮುಗಲು ಇನ್ನಿತ ಶೋಭಾಯಾತ್ರೆಗೆ 4 ವರ್ಷದಿಂಚಿಲ್ಲ ಪೊರ್ಲುದ ದೃಶ್ಯ ರೂಪಕನ್ನು ಶೋಭಾಯಾತ್ರೆ ಮಲ್ತದ ಪಾಲ್ಗೆ ತಂದುಲ್ಲೇರು ಎಂಚ ಪಂಡಗ ಟೀಮ್ ಅಗ್ನಿ ಅಮ್ಲಮಗಿರ್ದ ಮಾತಾ ಜವನಿರ್ಲ ಶಿಸ್ತುಬದ್ಧವಾದ ಕ್ಷೇತ್ರದ ಇಂದಕ್ಕೆ ನಡತೆಗೆ ಚ್ಯುತಿ ಬರಂದಿಲ್ಲಕ ಮಾತಾ ಜವನಿರಲ್ಲ ಆತ ಪೊರ್ಲು ನಡ್ತೊಂದುಲ್ಲೇರು ಅಕ್ಲೆಗೆ ಶ್ರೀ ಕ್ಷೇತ್ರದ ಆರಾಧ್ಯ ದೇವರಾಯನ ಅಪ್ಪ ರಾಜರಾಜ ಸಿದ್ಧಿವಿನಾಯಕ ದೇವರೇ ಮಾತ ಪದಾಧಿಕಾರಿಗಳಿಲ್ಲ ಸರ್ವ ಸದಸ್ಯರಿಗಿಲ್ಲ ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಶಾಂತಿ ನೆಮ್ಮದಿನ ಸದಾ ಅನುಗ್ರಹವನ್ನು ಪಡ್ಪಣದು ಈ ಸಮಯಡು ಕೇನೊಂದು ಮುಕ್ಕಲು ಇನ್ನಿತ ಶೋಭಾಯಾತ್ರೆದ ಈ ಸಮಯಡು ಬರ್ಪಿನ ಭಕ್ತಾದಿನಗಳಿಗೆ ವೆಜ್ ಪಲಾವನ್ನು ಮಲ್ತದು ಪಟ್ಟೊಂದುಲ್ಲೇರು ಇಂದಕ್ಕೆ ಒಂದು ಪೊರ್ಲುದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಪಾಲ್ಗೆ ತಂದು ಅಕಲನೊಟ್ಟಿಗೆ ಮಾತ ಸಹೃದಯ ಭಕ್ತರನ್ನಕ್ಕಲು ಅಕಲ್ನ ಬೆರಿತಾಂಗನ ಕೊರಡೊಂದು ಈ ಮುಖೇನ ಏನಕ್ಕೇನೊಂದಿಲ್ಲ. ಮಾತ ಹಿಂದೂ ಬಾಂಧವರಿಗೆಲ್ಲ ಗೌರಿ ಗಣೇಶ ಪರ್ವದ ಹಾರ್ದಿಕ ಶುಭಾಶಯ. ಅವೇ ರೀತಿ
ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಪ್ರಯುಕ್ತ ನಡಪನಂಚಿನ ಈ 38ನೇ ವರ್ಷದ ಗಣೇಶೋತ್ಸವದ ಇದಕ್ಕೆ ನಮ್ಮ ಪ್ರತಿ ವರ್ಷ ನಮ್ಮ ಟೀಮ್ ಅಗ್ನಿ ಅಮ್ಲಮಗುರು ತಂಡ ನಮ್ಮ ಕಲಾಕಾಣಿಕದ ರೂಪದ ದೃಶ್ಯರೂಪವನ್ನು ಪ್ರದರ್ಶನ ಮಲ್ತೊಂದುಂಡು. ಅವೇ ರೀತಿ ಈ ವರ್ಷ ಎಲ್ಲ ದೃಶ್ಯರೂಪದೊಟ್ಟಿಗೆ ನಮ್ಮ ಒಂಜಿ ಫಲಾರದ ವ್ಯವಸ್ಥೆ ಎಲ್ಲ ಮಲ್ತೊಂದುಲ್ಲ ಇಂಚ ಮಾತಾ ನಮ್ಮ ಉದ್ದೇಶ ಒಂಜೆ ದಾದ ಬಣ್ಣ ನನ್ನ ಮಸ್ತ್ ದೂರದ ಊರುಡು ಜನಕ್ಕಲು ಬರ್ಪೇರು ನಮ್ಮ ಈ ಮೆರವಣಿಗೆನ ಎಡ್ಡೆ ಮಲ್ಪೋಡು ಗಣೇಶೋತ್ಸವವನ್ನು ಪೊರ್ಲು ಮಲ್ಪೋಡು ಬಂಡದು ಅಂಚ ನಡೆದತ್ರ ಅಕ್ಲೇ ಪೂರ ಒಂಜಿ ಸಹಕಾರಿ ಆವಡು ಬೊಕ್ಕ ಮಸ್ತ್ ಸಂಘ ಸಂಸ್ಥೆಗಳು ಒಂದಕ್ಕೆ ಪಾಲ್ಗೊಳ್ಳೊಂದು ಉಪ್ಪೇರು ದಾದ ಬಣ್ಣದಂಡ ಈ ದೃಶ್ಯ ರೂಪಕದ ಮೆರವಣಿಗೆ ಪೂರ ಮಲ್ಪೋಡೊಂದಂಡ ಮಸ್ತ್ ಕಷ್ಟ ಉಂಡು ಅಂಚ ನಡೆದ ಅಕ್ಲನ ಒಂಜಿ ಉದ್ದೇಶನು ನಮ್ಮ ಜವಣಿಯರು ಪೂರ ಸದಸ್ಯರು ಪೂರ ಮನಸ್ಸಿಡು ದೀವು ಒಂದು ಇಂಚಿನ ಒಂಜಿ ಫಲಾರದ ವ್ಯವಸ್ಥೆಯನ್ನು ನಮ್ಮ ಮಲ್ತೊಂದುಲ್ಲ ಮಾತೇರಲ್ಲ ಸಹಕಾರ ಬೋರ್ಡು ಅವೇ ರೀತಿ ಮಾತಿರಲ್ಲ ನಮ್ಮ ಒಟ್ಟಿಗೆ ಉಪ್ಪೋಡು ಬಂದು உங்களுக்கு ಏನೊಂದಿಲ್ಲ. ಟೀಮ್ ಅಗ್ನಿ ಅಮ್ಲಮಗುರದ ಸಂಚಾಲಕರು ನಿತೇಶ್ ಪೂಜಾರಿ, ಅಧ್ಯಕ್ಷರು ಕರುಣಾಕರ್ ಪೂಜಾರಿ, ಪ್ರಮುಖರು ಅಮ್ಲಮಗುರು ಪಂಚಾಯತ್ ಸದಸ್ಯರು ಸುಬೋಧ್ ಶೆಟ್ಟಿ, ಮಾಜಿ ಸದಸ್ಯರು ರಮೇಶ್ ಪೂಜಾರಿ, ನಾಗರಾಜ್ ಆಚಾರ್ಯ ಕೋಟ್ರಗುತ್ತು, ಶರತ್ ಅಮ್ಲಮಗರು ಬೊಕ್ಕ ಟೀಮ್ ಅಗ್ನಿ ಸದಸ್ಯರು ಕಾರ್ಯಕ್ರಮದ ಮುತಾಲ್ಕಿಡಿತೇರು. ಶೋಭಾಯಾತ್ರೆಡು ಪಾಲ್ಪಡೆಯಿನ ಸುಮಾರು 4,000 ಹೆಚ್ಚಿಗೆ ಭಕ್ತ ಬಂಧುಲೆಗ್ ಫಲಾಹಾರ ವಿತರಣೆ ಮಲ್ತದ ಪಂಡದ ಟೀಮ್ ಅಗ್ನಿದ ಪ್ರಮುಖರು ಶರತ್ ಅಮ್ಲಮಗರು ತೆರಿಪಾದೇರು.